ವ್ಯಾಲೆಂಟೈನ್ಸ್ ಡೇಗ್ ಕಿಸ್ ಡೇ ಹಗ್ ಡೇ ಪ್ರಪೋಸ್ ಡೇ ಚಾಕ್ಲೇಟ್ ಡೇ ಪುರೋಪುಂಡು ಅಣ್ಣ ಎನ್ನಂಚತ್ ಎನ್ನ ಯಜಮಾನ್ರು ದಾದ ಗೊತ್ತನ ಕುಂಟಾರ್ದಿದೆ ಅಡಿಪುದೆ ನೆಲವರಿಸಿದೆ ಅಟಿಲ್ ಮಂಚಿಗೆ ಒಂದು ಪ್ಯಾಕೆಟ್ 10 ರೂಪಾಯಿ ಆಯ್ತು ಒಂದು 500 ಕೊಡದ ಕೈಟ್ ಒಂಜಿ ಕೋಲ್ ಬರ್ತದೇನಿ ಅವು ಜುಟ್ಟು ಬರಬಾರ್ದು ಒಯ್ಪು ನಮ್ಮ ಮೂಲ ಮಿತ್ತಲ್ಲ ಕಿನ್ನಿ ಅಂಡೆ ನೀರು ದೋಸೆ ತಿನ್ನಿತ್ತೇನು ರಡ್ಡು ಅವು ಓಡೆ ಜೀರ್ಣ ಅನ್ನಂದಿಕ್ಕಿ ಮಾರಿ ಈತ ಸ್ಟೆಪ್ ಮಿತ್ತ ಡೈಲಿ ಮಿತ್ತದಿರ್ತು ಮಿತ್ತಾರ ನೋಡದ ಕಮ್ಮೆಡ್ಲ ನೀ 5 kg ಡೌನ್ ಅಂತ ಬತ್ತ ಪೂಜೆಲ್ಲ ಕಟ್ಟಾಯ ರುದ್ರಾಭಿಷೇಕ ರಡ್ಡು ಜೋಕಲ್ನ ಪುದಾರಡು ಅಂಚಿನ ಎನ್ನ ಪುದಾರಡು ಖುಷಿಯಾಣ ಮಸ್ತ್ ಖುಷಿಯಾಣ ಒಂಜಿ ರಡ್ಡು ರೀಲ್ಸ್ ಮಂತ ಭಾರಿ ಖುಷಿಯಾಡು ಆ ಒಂಜಿ ಪದ್ಯಗ ತಕ್ಕ ಎಂಕ್ಲೊಂಜಿ ಮುಲ್ಪದ ಸೀನರಿಲ್ಲ ಅನಮೆ ಎನ್ನ ಬ್ಯಾಗ್ ಕೊನು ಒಂದು ಬ್ಯಾಗ್ ಮಾತೆಂಚೆಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಇನಿ ಸಂಡೇ ಸೊ ಎಂಕುಲು ಸಂಡೇ ಫ್ಯಾಮಿಲಿ ಸಮೇತ ಒಂಜಿ ಕಾರಿಂಜೇಶ್ವರ ಟೆಂಪಲ್ ಪೋಂದುಲ ಅವೇ ಒಂಜಿ ಟೆಂಪಲ್ಗೆ ಎಂಕುಲು 2 ವರ್ಷದ ದುಂಬುಲ ಪೋದಿತ್ತ ರಡ್ಡು 2 ವೀಲರ್ ಪೋದಿತ್ತ ಅಂಚ ಸೊ ಇನ್ನಿಲ್ಲ ಎಂಕುಲು ಅವೇ ಒಂಜಿ ಟೆಂಪಲ್ ಪೋಂದುಲ ಈಶ್ವರನ ಟೆಂಪಲ್ ಅಲ್ಪದ ಒಂಜಿ ವಾತಾವರಣ ಮಸ್ತ್ ಶೋಕುಂಡು ನಿಕ್ಲು ತೂದೆಪ್ಪರ ಒಂಜಿ ಎನ್ನ ಒಂಜಿ ಓಲ್ಡ್ ಬ್ಲಾಗ್ಡ್ 2 ವರ್ಷದ ದುಂಬುದ ಅಂಚ ಸೊ ಭಾರಿ ಸಮಯ ಹಿಡ್ದು ಬಕ್ಕ ಈ ಸಲ ಪಿರ ಎಂಕುಲು ಪಿದಾಡ್ದ ಫ್ಯಾಮಿಲಿ ಸಮೇತ ಸೊ ನಿಕ್ಲೆಗ್ ಇನಿತ ಒಂಜಿ ಬ್ಲಾಗ್ಡ್ ಕಾರಿಂಜ ಟೆಂಪಲ್ ದನಿ ನಿಕ್ಲೆಗ್ ತೂಯರ್ತಿಕ್ಕುನು ಅಂಚನೆ ಈ ವಾರಡು ಗುರುವಾರದಾನಿ ಎನ್ನ ಬಾಬನ ದಿನನೇ ಮ್ಯಾನಿಫೆಸ್ಟೇಷನ್ ದ ವಿಡಿಯೋಲ ಬರೋನುಂಡು ಅಂಚನೆ ಎರಿಗಾಣಲ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಬೋಡಿತ್ತಿನಾಂಡ ತೂಲೆ ಮುಲ್ಪ ನಂಬರ್ ಪಾಡುವೆನು ಮುಲ್ಪ ಬತ್ತದ ಎಂಕ್ ಕಾಂಟ್ಯಾಕ್ಟ್ ಅವಲ್ಲಿ ಕಾಲ್ ಮನ್ಪೊಲಿ ಅತ್ತ ನಾನು ಮೆಸೇಜ್ ಮನ್ಪೊಲಿ ಓಕೆ ಸೊ ಚಲೋ ನನ್ನ ಒಂಜಿ ಪೋಪುನೊಂಜಿ ಸಡಗರ ಸೋನು ಫುಲ್ಲು ಆಲ್ ಸೆಟ್ ರೆಡಿ ಆತಿ ಏಪಲ ನಿನ್ನ ಅಣ್ಣನೇ ಒಂಜಿ ಲೇಟ್ ಆಪಿನತ್ತ ಮಾರಯ್ಯ ಬಿಜ್ಜು ಆಂಡ ಬಲ ಅಲ್ಲ ತುಲ್ಲ ಬಲದಲ್ಲಿ ಏಪಲ ಎನ್ನ ಮರ್ಯಾದಿಪ್ಪೋರು ಬಂದು ಇನ್ನು ಏನೊಂಜಿ ಫ್ಲ್ಯಾಟ್ ಚಪ್ಪಲ್ ಪಾಡು ದೇಗದ ಪನ್ನಗ ಸ್ಟೆಪ್ಸ್ ಪೂರ ಮಿತ್ತರ್ ಉಂಡು ಸ್ವಲ್ಪ ನೇರು ಕಾರ್ದೊಲೈಡು ಕುಲ್ಲು ಇರ್ಗೆ ದೇಗದ ಪನ್ನಗ ಅರ್ನ ಕಾರದ ಸರ್ಜರಿ ಹತ್ತಿನಾಗ ಅಂಚದಾರಿಗೆ ಜಾಸ್ತಿ ಸ್ಟೆಪ್ಸ್ ಮಿತ್ತರ್ ಆಪುಜಿ ಮಸ್ತ್ ಸ್ಟೆಪ್ಸ್ ಉಂಡು ಅಂಚ ಬಲ ಬಿಜು ಸೋನು ಆಣದ ಪೂರ ಪದೊಂಡತ ತುಲ ಏಪಲ ಲೇಟ್ ಬಿಜ್ಜು ಡಬನ್ಪೆ ಎನ್ನ ಇರುದಾದ ಬಂತು ಪನ್ನೊಂದು ಬಲ ಬಲ ಸೋನು ಬೇಗ ಸ್ಪೀಡ್ ಪಿದಾಡುವೆ ಏನಲ್ಲಕನೆ ಅದ ಬಾಬಾ ಬಲ ಲೇಟ್ ಬರ್ಪಿನ ಮದ್ಮೆ ಪಂಡ ಇಂಬೇನಿ ಬಲ ಬೇಗ ಲೈಟ್ ದಿಪ್ಪು ಇಲ್ಲ ಸಿಂಪಲ್ ಚಪ್ಪಲ್ ಪಾಡಿಯನ್ನು ಹೈ ಹೀಲ್ಸ್ ಪಾಡ್ನ ಸ್ಟೆಪ್ಸ್ ಮಿತ್ತರ್ ದಾಪಿಗೆ ಅಂಚ ಬಕ್ಕೊಂಜಿ ನೀರ್ಲ ಕೊಪ್ಪಲ್ಲ ಇದೆ ಪಂಡ ದುಂಬುಗು ಮತ್ತೇನು ದುಂಬುಗು ಬಾಜರಾಪು ಜಾಸ್ತಿ ಅಂಚ ನನ್ನ ಅಲ್ಪ ಮಸ್ತ್ ಮಂಗೆ ಪುರ ಒಪ್ಕೊಂಡು ನನ್ನ ಫೋನಗನೆ ನಮ್ಮ ತಿಂದ್ರೆ ಪುರ ಕೊತ್ತೊಂದನ್ನ ಈಗ ಈಗ ನನ್ನ ಜುಟ್ಟು ಫೋನದೆಲ್ಲ ಬ್ಯಾಗ್ ಹೋಯ್ತದೆ ಪೂರೆಗ್ಲ ವ್ಯಾಲೆಂಟೈನ್ಸ್ ಡೇಗ್ ಕಿಸ್ ಡೇ ಹಗ್ ಡೇ ಪ್ರಪೋಸ್ ಡೇ ಚಾಕ್ಲೇಟ್ ಡೇ ಪುರೋಪುಂಡು ಎನ್ನಂಚತ್ ಎನ್ನ ಯಜಮಾನ್ರು ದಾದ ಗೊತ್ತನ ಕುಂಟಾರ್ದಿದೆ ಅಡಿಪುದೆ ನೆಲವರಿಸಿದೆ ಅಟಿಲ್ ಮಂಪುದೆ ಇಂಚ ಅದೇ ಅಂಚ ಎನ್ನ ಟಾಪ್ ಎತ್ತರುಂಡ ಯಾನ ಈಕೋಸ್ಕರ ಫ್ಲಾಟ್ ಇದೆ ಚಪ್ಪಲ್ ಬಾಡ್ದಿನ ಇಜಿನ ಹೈ ಹೀಲ್ಸ್ ಬಾಡ್ನ ನಮಕ್ ನಡಬೆರ ಆಪುಜಿ ನಿನ್ನ ಮ್ಯೂಸಿಕ್ ಸ್ಟಾಪ್ ಅನ್ಪುಗೆ ಕಾಪಿ ರೈಟ್ ಬರ್ಪುನಿ ಲಾಸ್ಟ್ ಟೈಮ್ ಒಂತೆ ಜಾಸ್ತಿ ಮಿತ್ತನಗ ಬಚ್ಚೋನಿತ್ತನು ಬಕ ಮಂಗನ ಒಪ್ಪದ್ರುಂಡದ ಜಾಸ್ತಿ ಮಂಗೆ ಜುಟ್ಟು ಬರ ಬಂದು ಬೈಪುಂಡು ಡ್ಯಾಡಿ ಕಾರ್ದೊಲ್ಲ ಕುಲ್ಲು ಇರಿಗೆ ಅರೆಗೆ ಕಾರ್ ಸರ್ಜರಿ ಆತನ ಅಂಚ ನಡಪೆರ ಆಪುಜದ ನಮ್ಮ 3 ಜನ ಪೋಯಿ ತೂಕ ಏರು ಫಸ್ಟ್ ಪೋದು ಮಿತ್ತಾರು ಪೋಪೇರು ಬಂಡದು ಸೋನು ನಾ ಎಂಚ ನೀ ಎತ್ತರುಂಡ ನಮ್ಮ ಟಾಪ್ ಸತಿ ನಮ್ಮ ಅರ್ಧ ಇರೋದು ಅಂತಿದ್ದು ವಾರ ಲಾಸ್ಟ್ ಒಂದು
ಬಕದಾಡು ಗೊತ್ತಿಲ್ಲ ಇತ್ತೆ ಮಧ್ಯಾಹ್ನ ಮುಲ ಆತನು ಮೇರು ಪನೊಂದಿತ್ತೀರು ಕಣ್ಣನಿ ಪುಲ್ಲೆಕಾಂಡೆ ಪುನಗ ಫಾಗುಲ್ ಒಪ್ಪುನು ಮಸ್ತ್ ಬಕ ಒಂಥರ ಕೂಲ್ ಒಪ್ಪುನು ಚಳಿ ಅದು ಕೂಲ್ ಒಪ್ಪುನು ಒಂಜಿ ಮಿತರೊಂದು ಪೋಯರೆ ಒಂಜಿ ಉಮೇದಲ ಒಪ್ಪುಂಡು ಇತ್ತೆ ನನ್ನ ದೊಂಬ ಆತನು ನನ್ನ ದೊಂಬ ಗತಮೆ ಲಕ್ಕದಿನಿ ಲೇಟ್ ಅಂಚ ಇಜಿನಾಡ ಬೇಗ ಪೋತಲಿ ಮಲ್ಲೆಜಿ ತೂಕ ದಾದ ಆಪುಂಡು ಪಂಡದು ಇತ್ತೆ ಬಿಜ್ಜು ರಪ್ಪ ಮಿತ್ತರೊಂದು ಪುಪ್ಪೆರೆ ಎಂಕ ಇತ್ತೆ ಕಾರದ ಗಂಟಲ ಒಯ್ಪುನ ಅಂದು ನಿಧಾನಡೆ ಪೋಯಿ ಒಂದು ಪ್ಯಾಕೆಟ್ 10 ರೂಪಾಯಿ ಆಯ್ತು ಒಂದು 500 ಕೊಡದ ಮಂಗದು ಬೂಟು ಐನಲ್ಲ ಯಾವ ಮಾರ ಬೂಟು ಏಟ ಐನು ಯಾವ ತುಲ್ಲ ನೆಟನೆ ಮಂಗೆ ಸ್ಟಾರ್ಟ್ ಅನ್ಬ ಇವೆ ಕೈಟ್ ಬತ್ತೊಂದಿತ್ತೆ ಇತ್ತೆ ನಾನು ನಿನ್ನ ತೊಟ್ಟೆನೆ ಬತ್ತೊಂದು ಹೋಯ್ತೊಂದು ಪೋಯ್ತೀನಿ ಅಡಿ ಕುಲೋಂಡಿರು ಪಾಪ ಆಡು ಕುಲೋಂಡಿರು ನಮ್ಮೆ ಮಂಗೆ ಅಲ್ಲಮೆ ಅಲ್ಲ ಪಾಡುಮೆ ಮಂಗ ಪಾಡು ಒಂಜಿ ಪಾಡು ಪಿಚ್ಚು ಸೋನು ಪಾಡುಮೆ ಕೈಟ್ ಬತ್ತೊಂದಿಯ ಒಂಜಿ ಪಾಡುಮೆ ಒಂತೆ ಪಾಡುಮೆ ಇಂಪಿನ ಪೆಟ್ಟುದಲಗೆ ಪೋಯಿನ ಸುಮಾರು ಉಂಡು ಮಂಗೆ ಅಲ್ಲ ಅವಳೊಂಜಿ ಮಂಗೆ ದಾದನ ತಿನ್ನೊಂದುಂಡು ಅತ್ತುಮೆ ಇತ್ತೆ ಮಿತ್ತರೊಂದು ಪೋನ ಕೊಂಡು ಮಾರಯ್ಯ ಅಲ್ಲಮೆ ಕುಡೊಂಜಿ ಬತ್ತೀನಿ ಐಸ ಬಾಲೆ ಬತ್ತದ ಬೈದಿದ್ದುಲವೆ ಬಂಜಿಡು ಶೆಕ್ ಅಲ್ಲಮೆ ಬಾಲೆ ಆಯ್ತ ಬಂಜಿಡು ಅಲಾವು ಕುಡೊಂಜಿ ಬೈದಿನಿ ಅವು ಎಕಡೆ ತಿಂದಿನತ ಐದ ಕೆಕ್ಕಿಳ್ಳು ಒಂದು ಪತ್ತೊಂದುಂಡೆ ಒಂದು 12 ಗಂಟೆಗೆ ಪೂಜೆಗೆ ಬೇಗ ಪುಯ್ ಅಲಮೆ ಪೂರ ಬತ್ತುಂಡೆ ಅಲ್ಲ ಮೂಲೊಂಜಿ ಕುಡೊಂಜಿ ಬತ್ತೀನಿ ಇಂಚಿನ ಸೋಂಟೆ ಇಂಚಿನ ಕಬಾಬ್ ಓ ರಪ್ಪ ಉನ್ವನ್ಪು ಅಲ್ಲ ಇತನ ಅಲಮೆ ಪೂರ ಬತ್ತೀನಿ ಓ ರಾಮ ದೇವರು ಓಪ ಅಲಮೆ ಏ ಪೋ ಪೊಯ್ ನಮ್ಮ ಪೊಯ್ ಒಂಜಕ್ಕೆ ಕೊರಿ ಅನ್ನ ಬೇರೆ ಬತ್ತುನು ಅಲ್ಲ ಅಲ್ಲ ನಿನ್ನ ಪಿರೋಡಿ ಉಂಡು ಒಂಜಿ ಬಡುಲ ಬತ್ತಲ್ಲಿ ಯಪ್ಪ ಎಂಕ ಬಚ್ಚುನು ಒಂದು ಲೈನ್ ಇಡೆ ಬರ್ಪಿಂದುಲ್ಲಗೆ ಪಾಪ ಅವಳು ನೀ ಬಾಲೆನ್ ಪತ್ತೊಂದು ಹತ್ತು ಏತು ಉಂಡು ಮೇ ಮಂಗೆ ಬೋ ಯಪ್ಪ ಹೋಯ್ತಾ ಒಂದೊಂಜಿ ಬಂಜಿರು ಬಾಲೆನ್ ಪತ್ತೊಂದು ಒಬ್ಬ ಸುಮಾರು ಉಂಟಿಯಾ ಪೋಪ ಮೇಲು ಜುಟ್ಟು ಕೈಟ್ ಒಂಜಿ ಕೋಲ್ ಬತ್ತದೀನಿ ಅವು ಜುಟ್ಟು ಬರ ಒಯ್ಪು ನಮ್ಮ ಮೂಲ ನಿಕ್ಕಲ್ಲ ಕಿನ್ನಿ ಪಾಪ ನಿಕ್ಕೊಂಜಿ ಬಾರ್ದು
ಕಾರ್ ಬಚ್ಚಿನ ಮಾರೆ ನೀ ಕಾರು ಗುಳು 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 ಒಂದು ಪುಲಿ ಒಂದುಂಡು ಎಲ್ಲ ಡ್ಯಾನ್ಸ್ ಮಾಡ್ತಾರೆ ಇಜ್ಜಾನೆ ಕೈ ಕಾರು ಬಚ್ಚು ಎಂಚ ಕುಡಲ ಅರ್ಧ ಉಂಡು ಕುಡಲ ಮಿತ್ತು ಖಾಲಿ ಫಸ್ಟ್ ಪಾರ್ಟ್ ನನ್ನ ಉಂಡು ಮಿತ್ತು ಕೂಡ ಐದು ಮಿತ್ತು ಉಂಡು ಕೂಡ ಸ್ಟೆಪ್ ಮಿತ್ತರೆ ಕುಡಲ ಉಂಡು ಒಂದು ಖಾಲಿ ಅರ್ಧ ಒಂದು ಬೇಸ್ ಲೆವೆಲ್ ಕುಡಲ ಅರ್ಧ ಉಂಡು ಇದೆ ಇದು ಖಾಲಿ ಒಂಜಿ ಫಸ್ಟ್ ಬೇಸ್ ಲೆವೆಲ್ ಅಂದ್ರಲ್ಲಿ ಕುಡಲ ಏತ ಉಂಡು ಮತ್ತೆ ಕುಡಲ ಮಿತ್ತುಂಡು ಇದು ಖಾಲಿ ರಡ್ಡನ ಫ್ಲೋರ್ ಅಂದಂಗೆ ಮೂಲ ಒಂಜಿ ದೇವಸ್ಥಾನ ಉಂಡು ಕೈ ಮುಗ್ಗಿಯ ಈಶ್ವರನ ಕೂಡ ಮಿತ್ತೊಂಜಿ ಉಂಡು ಅವು ಅದು ಕೂಡ ಒಂಜಿ ಮಿತ್ತು ಸ್ಟೆಪ್ಸ್ ಮಿತ್ತಾರುಂಡ್ಯಪ್ಪ ಪಚ್ಚಿತ್ ಪೋತುಂಡು ದಯನ್ ಕೈಟೊಂಜಿ ಕೋರುಲ್ಲ ಪತ್ತೊಂದೆ ಅನ್ನ ಒಲ್ಲ ಮಂಗೆ ಕೂಡ ಮಿತ್ತು ಬನಗ ಕೂಡ ಉಂಡು ಮಾರ್ರೆ ಇಂಬೆ ಪೋಡಿದು ಈ ಅನ್ನ ಬೋಟಿನ ಪೂರ ಎನ್ನ ಬ್ಯಾಗ್ ದೀವೊಂದೆ ಅದಮ್ಮೆ ಸೋನು ಅವೊಂಜಿ ಹೆಚ್ಚಿನ ಅರಬೈ ದೀಪುನ್ ಮಾರೆ ನಾನು ಮಿತ್ತಿರು ಕೂಡ ಚಪ್ಪಲು ಕೆಲವು ಚಪ್ಪಲ್ ಪಾಡನೆ ನೀವು ಪೋನಿಲ್ಲ ಅಲ್ಪ ಕರಂಚಿದು ಪೋ ಕಾರ್ ಪೂರ ಬಲ ಅಲ್ಪ ತಿರ್ತಿರು ಪಂಡಿರು ಅಂಗಡಿಡು ಪದ್ರಾಡರೆ ಗಂಟೆಗೆ ಪೂಜೆ ಉಂಡಿಗೆ ಪಂಡದು ಪದ್ರಾಡಿ ಇರುವಣ್ಣು ನನ್ನ ಮಿತ್ತರ್ನಾಗ ಹಾಪು ನಾನು ಮತ್ತೆ ನಾನು ಕಾಂಡೆ ನೀರು ದೋಸೆ ತಿಂದಿತ್ತೇನು ರಡ್ಡು ಅವು ಓಡೆ ಜೀರ್ಣ ಅಂದಿಜ್ಜಿ ಮಾರಿ ಈತ ಸ್ಟೆಪ್ ಮಿತ್ತನ ಉಂಡಿಟ್ಟು ಡೈಲಿ ಮಿತ್ತದಿರ್ತು ಮಿತ್ತಾರ್ನೊಂಡದ ಕಮ್ಮಿಡ್ಲ ಒಂಜಿ 5 kg ಡೌನ್ ಅಪ್ಪದೆ ಅವರೇ ಎಲ್ಲ ಡ್ಯಾನ್ಸ್ ಮಾಡ್ತಾರೆ ಕೈಕಾರಿ ಮಗರ ಇನ್ನು ಮೂಲಂಗಿ ಮಂಗೆ ತಲೆಗೆ ಮಂಗನಿಂದ ಮಾನವ ಮಂಗನಿಂದ ಮಾನವ ನಮ್ಮ ದುಮ್ಮುದ ಜನಾಂಗಡು ಉಂಡತ ನಮ್ಮ ಮಂಗಿನ ಅದಿತ್ತ ಐದಕ್ಕ ಮಾನವ ಆಯ್ತು ಅಂಡೆ ನಮ್ಮ ರಡ್ಡನ ಫ್ಲೋರ್ ಎತ್ತದಾಂಡಿ ಕೂಡ ಲಾಸ್ಟ್ 3 ಜನ ಫ್ಲೋರ್ ಉಂಡು ಅವಂಜಿ ಲಾಸ್ಟ್ ಮಕ ನಮ್ಮ ಎತ್ತುವ ಲಾಸ್ಟ್ ಪೀಕ್ ಪೋಯ್ ಸತಿ ಪೋಯರ್ ಆತಜಿ ಆತು ಮಿತ್ತಿ ಈ ಸತಿ ಪೋಯರ್ ತಿಕ್ಕಂಡು ಮತ್ತೆ ಲಾಸ್ಟ್ ಅಲ್ಲೇ ಆ ದಿನ ಮಸ್ತ್ ಗ್ರೀನರಿ ಇತ್ತಾನೆ ಇತ್ತ ಪೂರ ಡ್ರೈ ಆದ ಎಸ್ ಆಯ್ತಗ ಲಾಸ್ಟ್ ತಿರ್ತುಮುಟ್ಟ ಬತ್ತದಿತ್ತ ಐದಕ್ಕೆ ಇಡೇ ಮುಟ್ಟ ಮಿತ್ತು ಮುಟ್ಟ ಬತ್ತದಿಜ್ಜಾನು ಲಾಸ್ಟ್ ಇಯರ್ ಇತ್ತೆ ಇಡೇ ಮುಟ್ಟ ಕೊಡಿ ಮುಟ್ಟ ಬತ್ತ ಪೂಜೆ ಎಲ್ಲ ಕಟ್ಟಾಯ ರುದ್ರಾಭಿಷೇಕ ರಡ್ಡು ಜೋಕಲ್ನ ಪುದಾರಡು ಅಂಚಿನ ಎನ್ನ ಪುದಾರಡು ಖುಷಿಯಾನು ಮಸ್ತ್ ಖುಷಿಯಾನು ತುಲೆ ಪ್ರಸಾದ 3 ತಾರಾಯಿ ಒಯ್ಪುಂಡು ಮಂಗೆ ಅಂಚೆ ಮಂಗಗೆ ಬಾಡಿದುಲೆ ತಾರಾಯಿ ತಿನ್ನೊಂದುಂಡು ತಿರ್ತುಮುಟ್ಟ ಪೋನಾಗ ಒಯ್ತು ಅವು ಒಂದು ಅಂಗಿ ಒಯ್ತು ನಿತ್ತು ಮಂಗೆ ಐಕ್ ಬಟ್ರು ಬಾಡಿರ ಐಕ್ ತಾರಾಯಿ ಬಾಡ್ಲಿ ಬೊಕ್ಕ ತಾರಾಯಿ ಬಾಡಿನಲ್ಲ ತಿನ್ನೊಂದುಂಡು ತುಲೆ ತಿನ್ನೊಂದುಂಡು ತುಲೆ ಏತು ಶೋಕದ ವ್ಯೂ ತುಲೆ ಭಾರಿ ಶೋಕ ನಮ್ಮ ಬಿಜ್ಜು ನಿಪ್ಪು ನಾಡ ನಿಪ್ಪು ನಿಂಚುಂಡು ತುಲಗೆ ಒಕ್ಕಲ ಪುಲ್ಲೆಗಂಡು ಬತ್ತು ನಿಂಚು ಒಮ್ಮೆ ಮಂಗಿ ತುಲಮೆ ಫೈನಲಿ ಮಿತ್ತು ಮುಟ್ಟ ಬರ್ತದೆ ಭಾರಿ ಸಮಾಧಾನ ಉಂಟು ಅದ ಪೂಜೆ ಪುರ ಆಯ್ನ ಫೈನಲಿ ಎನ್ನ ಮೋಹನಿ ಪೂರ ಕಪ್ಪೆರ್ದು ಬೋತು ಮಾರೆ ಈ ದುಂಬುಡು ಬರ್ತದೆ ಅಪ್ಪೋ ದೇವರ ತುಲಗೆ ಸೋನು ಬಲ್ಲು ಸೋನನ ಕಲ್ಲ ಚೇಂಜ್ ಆಗ್ತದೆ ಟಾಪ್ ಆಂಡು ಮಸ್ತ್ ಖುಷಿ ಆಂಡು ಒಂಜಿ ಬತ್ತಿ ಬಕ್ಕ ಒಂಜಿ ಪೂಜೆ ಕಟ್ಟಂದು ಪೋಯಿನೊಂಡತ ಮಸ್ತ್ ಖುಷಿ ಆಂಡು ಮುಳ್ಳೊಂಜಿ ರುದ್ರಾಭಿಷೇಕ ಅಲ್ಲ ಎಂಗಲ 3 ಜನ ತಲ ಪುದರಡು ಕಟ್ಟಾಯ ಅಂಚ ಬಕ್ಕ ಮೇಷ ರಾಶಿ ದಕ್ಲೆಗೆ 7:30 ಸ್ಟಾರ್ಟ್ ಆತನತ ಇಂಬೆಗ ಮೀನ ರಾಶಿ ದಕ್ಲೆಗೆ 3 ವರ್ಷ ಆಂಡಿಗೆ ಸ್ಟಾರ್ಟ್ ಆದು ಅಂಚ ಮಸ್ತ್ ಸಮಾಧಾನ ಆಂಡು ನಾನೊಂಜಿ ತಿರ್ತು ಬನ್ನಗ ಆತ ಒಂಜಿ ಟಯರ್ಡ್ ಅವನು ಮಿತ್ತು ಬನ್ನಗ ಮಸ್ತ್ ಟಯರ್ಡ್ ಅವ ಎನ್ನ ಎಂಚಿನ ಮೇ ಮೋನೆ ಕರಂಚಿದು ಬೋತು ನಿಂಗೆ ಕಪ್ಪಾತು ಹೋಯತ ಎಸ್ ಫೈನಲಿ ಆಂಡ್
ತೂಲೆ ಎಂಕ್ಲ ಒಂಜಿ ರಡ್ಡ್ ರೀಲ್ಸ್ ಮಂತ ಬಾರಿ ಖುಷಿ ಆಂಡು ಆ ಒಂಜಿ ಪದ್ಯಗ್ ತಕ್ಕ ಎಂಕ್ಲ ಒಂಜಿ ಮುಲ್ಪದ ಸೀನರಿ ಇಲ್ಲ ಅಂಚ ಸಾಕಾತು ತುಲೆ ಮುಲ್ಪ ಮರತ ಮುದ್ದೆಳ್ಳು ಬತ್ತು ಉಂತದ ಮಸ್ತ್ ಖುಷಿ ಆಪುಂಡು ಒಂಜಿ ನಿರೇಲ್ದ ಅಲ್ಪ ಬತ್ತು ಬಕಲ ಬಯ್ಯದ ಪೊರ್ತು ಬತ್ತುನ ಅದಮೆ ಶೂಕು ಗಾಳಿ ಪೂರ ಎಡ್ಡೆ ಬರ್ಪುಂಡು ಫೈನಲ್ ಅಡೆ ಎತ್ತಿಯ ಇತ್ತ ಭಟ್ರೆಲ್ಲ ಬರೋನಲ್ಲ ರಾಂಡಿ ಎಡೆ ಮುಗಿಂಡಿ ರಾಂಡಿ ಒಂದು ಬಂದು ನಾನು ಬರ್ಪಿನ ರೋಡ್ ಜಾತ್ರೆ ಉಂಡಿಗೆ ಬರ್ರೆ ಬಂದಿರು ಭಟ್ರು ಪೈ ಮಿತ್ತಿರ್ದು ಏತು ಶೋಕ್ ತೋಜಿನದ ಈತು ಜತೊಂದು ಪೋಯರುಂಡು ಮಾರ ಯಾರು ಜತ ಒಪ್ಪದೆ ಹಿತ್ತಂತ ತಂಪು ತಂಪು ಅನ್ನೋದು ತಂಪು ತಂಪು ಕೂಲ್ಕೊಂಡು ಕಾರಿಗೆ ತಂಪು ತಂಪು ಆನಿ ನಮ್ಮ ಕಾರಿಗೆ ಇಂಚ ಪಾಡ್ನಾಗ ಮಸ್ತ್ ಮೀನು ಇತ್ತಿನದ ಬೀಸಲ ಇಜ್ಜಿ ಅಡೆ ಮೀನು ಮಿತ್ರ ಮಂಗಿ ಅಲ್ಲ ಮಂಗಿ ಅಲ್ಲಮ್ಮೆ ಎನ್ನ ಬ್ಯಾಗ್ ಬ್ಯಾಗ್ ಆನಿ ಕೊಂತು ನೋಡ್ತೀನ ಮತ್ತೊಂದು ಮೇರು ಕಾರ್ದೊಲ್ಲ ಇಡು ಕುಲ್ದಿನ ಮೇರು ಜಾಲಿ ಅಣ್ಣ ಅಂದ ಮೇರೆ ಅಂದೆ ಇದಕ್ಕೆ ಜಾಲಿ ಅಂಡ ಉಲ್ಲ ಇಡು ಕುಲ್ದು ಒಬ್ಬ ದೇವರೇ ಸಾಕು ಸಾಕಾಂಡು ಮೇರು ಜಾಲಿ ಇಡು ಉಲ್ಲ ಇಡ್ಕುಲು ಒಂದೇರು ಎಲ್ಲ ರಿಕ್ಷಾ ಬರೋಣ ಆಂಡ್ ಎಂತ ಇಡೆ ಮುಟ್ಟ ಬತ್ತನ ನಮ್ಮ ಮಿತ್ತು ಮುಟ್ಟ ಪೋಯ್ಜಿನ ಮನಸ್ಸುಗಳ ಸಮಾಧಾನ ಪೋಯಿ ಲಾಸ್ಟ್ ಇಯರ್ ಎಂಕುಲು ಬೈದ ಅರ್ಧೊಡೆ ಪೋದು ಉಂಟು ದಿತ್ತ ಈ ಸಲ ಹಠ ಮಂದದ ಪೋಯ್ನಿ ನನ್ನ ಎಲ್ಲೇ ಎನ್ನ ಕಾರು ಗುಡುಗುಡು ಇತ್ತೇನೆ ಗುಡುಗುಡು ಬನೊಂದುಂಡು ಅಪ್ಪ ಅಂಡ ಬಾರಿ ಒಂಜಿ ಮನಸ್ಸಿಗೆ ಸಮಾಧಾನ ಉಂಡು ಮೇರು ಫುಲ್ಲೋನೆ ಮೇರು ಮಿನಿ ಬೈದು ನಾನು ಅರ್ಧೊಡೆ ಪಿರ ಬೈದ್ವೇರು ಆನಿ ಲಂಚಿನೆ ಮೇರು ಅರ್ಧೊಡೆ ಉಂಟುದೇರು ಅಂಚ ಮೇರೆ ಫುಲ್ಲು ತುಂಬಿ ವಾನಮ್ನದು ತುಂಬು ಬಪ್ಪಿನವರೊಡೆ ಜಾತ್ರೆ ಎಲ್ಲ ಉಂಡಿಗೆ ಶಿವರಾತ್ರಿಗೆ ಮಸ್ತ್ ಗ್ರ್ಯಾಂಡ್ ಈ ವಿಡಿಯೋ ಎಂಡ್ ಮಾಡ್ತದ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಾಡ್ತಂದಿಲ್ಲ ಜೋರು ಬಡಲ್ಲ ಒಂದುಂಡು ಮೊಗಲು ಪೂರ ಕುಲ ವೇಫರ್ಸ್ ಸಾಧಾರಣ ಎಂಕ್ಲು ಕೊನೆ ಪೂರ ಪ್ಯಾಕೆಟ್ ಪೂರ ಮಂಗ ಪಾಡೊಂದು ಬತ್ತ ಅವು ಪಂಡ ಒಂದು ಗಲಾಟೆ ಮಾಡ್ಕೊಂಡು ಒಂಜಿ ಕೊಂಜಿ ಬಂಜಿ ಜಿಂಜಿದನು ಅವು ನೆಟ್ಟೆ ದೀವನ್ನು ಪೂರ ಫುಡ್ಡನ್ನು ಪೂರ ನೆಟ್ಟೆ ಸ್ಟಾಕ್ ಮಾಡ್ಕೊಂಡು ಬಕ್ಕತ್ತಿನೋ ಒಂದು ಕುಲ್ಲುಂಡು ಅಂಚ ಇತ್ತೆ ಬಂಜಿ ಬಡವ ಒಂದುಂಡು ಬಾಜಿ ಎಲ್ಲ ಇತ್ತೆ ಬಡವ ಈ ದಿನ ನಿಜವಾದ ಶೆಕೆಗೆ ನಮಕ್ ಜಾಸ್ತಿ ಬಾಜಿ ಎಲ್ಲ ಹಣ ಮಿತ್ ಸ್ಟೆಪ್ ಮುಟ್ಟ ಮಿತ್ತರ್ದು ಲೆಗ್ ಎಕ್ಸಸೈಸ್ ಎಲ್ಲ ಕಾಣು ಜಿಮ್ ಹೊರ ಸ್ಟಾರ್ಟಿಂಗ್ ಗ್ರೌಂಡ್ ಎಕ್ಸಸೈಸ್ ಒಂದು ಕೊಪ್ಪೇರು ನಡಪೇರೆ ರನ್ನಿಂಗ್ ಅವೇ ಟೈಪ್ ಡಾಣಿನಿ ಮೋನೆ ಫುಲ್ ನನ್ನ ವೈಟ್ ವಾಶ್ ಬಾಡ್ಲಕ್ಕ ಕ್ರೀಮ್ ಪೂರ ಬಾಡಾಪುಂಡು ಅಂಚ ಮೋನೆ ಕರ್ಚಿದೀನಿ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತಂದಿಲ್ಲ ಸೊ ಏರ್ ಮಾತ ಹೊಸತಾದ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತಿರಗಿಲ್ಲ ಎನ್ನ ಉಡಲ್ ದಿಂಗಿ ಸೋಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಬಿಜ್ಜು ಸೋನು ಬಾಯ್ ಮ್ಯಾಮ್